ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಚಿಲ್ಲರ್ ಮಾತೆಲ್ಲ ಸುಕ್ಕೆಲ್ಲಪ್ಪನ ನಿನ್ವೆ ಏಪುರಿನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಸಬ್ಸ್ಕ್ರೈಬ್ ಮಾಡ್ಬೇಕು ಅನ್ನೋದು ಏನಿದೆ ವೀಡಿಯೋ ನಾನು ಶುರು ಮಾಡೋದಿಲ್ಲ ಇನ್ನು ಯಾನು ಬ್ಲಾಗ್ ಉಪರದಾಲ ಮತ್ತು ನಿಜ್ಜಿ ದಾದ ಪಂಡ ಜೋಕ್ಲೇಗೂ ಸಂಬಂಧಪಟ್ಟಿನ ಒಂದು ವೀಡಿಯೋ ಮಲ್ಪಗಂದ ಒಂದು ಪ್ರಮೋಷನ್ ವೀಡಿಯೋ ಉಪರದಾಲ ಅಂತ ಹೆಂಗೆ ಇಷ್ಟ ಅಂಡ ಅದಕ್ಕೋಸ್ಕರ ನಿಕ್ಲೆಗ್ಲ ಪನ್ನೋದಿಲ್ಲ ಅದೇ ದಾದ ಪಂಡ ನಮ್ಮ ಜೋಕ್ಲಿ ಬರೆ ಪಾರಪರ ಮಸ್ತ್ ಕಂಗ ಬರ್ಪ ಜೋಕ್ಲು ಬರೆಯರ್ಲಕ್ಕೇನು ಜಾ ಸುರುಕ್ ಮಾತ್ರ ಇಷ್ಟ ಆಪುನ ಅಕ್ಲೆ ಗೀಚ್ ಪಣ್ಣ ಟೈಮ್ ಇಷ್ಟ ಆಪುನು ಬೊಕ್ಕ ಬೊಕ್ಕಾಕ್ಲೆ ಉದಾಸೀನ ಆಪುನು ದಯಪಂಡ ಹೆಂಗೆ ಗೊತ್ತುಂಟು ಎನ್ನ ಮಗೆ ಎಲ್ಲಿ ಅಪ್ಪನ ಇರ್ದ ಹತ್ರ ಎಂಕಲ ಮಸ್ತ್ ಬಂಗ ಹೊಂದಿತ್ತೇಣ ಅಂಚ ಅದಕ್ಕೋಸ್ಕರ ಯಾನು ದಾದಾಪುರ ಮಲ್ತೆ ಬಂದು ನಿಕ್ಕಲ ನೋಟ್ಟು ಶೇರ್ ಮಾಡ್ತದಿಲ್ಲ ಯಾನು ಜಿಯಾನ ಕಲ್ಪಾರ ಬಂದು ಬುಕ್ ತೆತ್ತಂತೆ ಯಾನ ಇತ್ತ ಬಗ್ಗೆ ನಿಕ್ಲಿಗೆ ಪಂಪೆ ಪಂಡ ಎಡ್ಡೆ ಉಂಟು ಅದಕ್ಕೋಸ್ಕರ ಯಾನು ನಿಕ್ಲೆ ನೋಟ್ಟು ಶೇರ್ ಮಾಡ್ತದಿಲ್ಲ ನಮ್ಮ ಪೂರ ಸ್ಕೂಲ್ ಹೋಗಿ ಇಂಚೆ ಪಂಡ ಸ್ಲೇಟೆಡ್ ಬರೆಯಾರಿತ್ತೇನೆ ಸುರುಕು ಮಲ್ ಅಕ್ಷರಡು ಜೀರೋ ಪೂರ ಪಾಠ ಕೊರ್ಬೇದಿರು ABCD ಪೂರ ಮಲ್ಲೈಟ್ ಬರೆಯಾರಿತ್ತೇನೆ ನಮ್ಮ ABCD ಇತ್ತಿಜ್ಜಿ ಆ ಪೂರ ಬರೆಯಾರಿತ್ತೇನೆ ಇತರ ಜೋಕ್ಲಿಗೆ ಸ್ಲೇಟ್ ಕೊನಾರ್ಲಿಕ್ಕೆ ಸ್ಲೇಟೆಡ್ ಬರೆಯಾರ್ಲಿಕ್ಕೆ ಡೈರೆಕ್ಟ್ ಬುಕ್ಕುಡು ಬರೆಯಾರ ಅವರ ಬುಕ್ಕುಡು ಡಾಟ್ ಪೂರ ಕೊಡ್ತಿದ್ದೇನೆ ಇನ್ನಕ್ಲು ಜಾಯಿಂಟ್ ಮದ್ದು ಬರೆಯಾರಿತ್ತು ಜಿಯಾನ್ಗಿತ್ತೆ ಜೂನಿಯರ್ ಪಾಡಿಯತ್ತೆ ಅಪ್ಪಗಲಂಚೇನೆ ಸ್ಲೇಟ್ ದಲ ಕೊನಾರಿತ್ತಿಗೆ ಡೈರೆಕ್ಟ್ ಬುಕ್ಕುಡೆ ಬರೆಯಾರಿತ್ತಲ್ಲ ಅಂಚೆ ಇಪ್ಪುನಾಗ ಜೋಕ್ಲೆಗ್ ಸ್ಲೇಟೆಡ್ ನಮ್ಮ ಇಲ್ಲಡ ಬರೆದು ಕಲ್ಪವತ್ತೆ ಸ್ಕೂಲ್ ಹೋಗೋನಾಗ ಬುಕ್ಕುಡು ಬರೆಯಾರ ಕೊನಾಗ ಅಕ್ಲೆ ಬಂಗ ಹಾಪುಡು ದಯಪಂಡ ಅಕ್ಲೆ ಮಲ್ಲ ಅಕ್ಷರಡು ಬರೆದು ಎಲ್ಲಿ ಅಕ್ಷರ ಅಕ್ಲೆಗ್ ಬರೆಯಾರ ಹಾಪುಜಿ ಅಪ್ಪಾಗ ಅಕ್ಲೆ ಏನ ಮಾಡ್ತಾರೆ ಪಂಡ ರಾಂಗ್ ಕೂಡ ಬರೆತಾರೆ ಅದಕ್ಕೋಸ್ಕರ ಮೀಶೋಡೆ ನನಗೆ ಬುಕ್ ದೇಪಂದೆ ನನಗೆ ಜಪ್ಪವೆ ಅಂದ್ರೆ ತೊಂದು ಮಸ್ತ್ ಟೈಮ್ ಆಗ್ತದೆ ಆ್ಯಂಡ್ ಅನ್ನಿಕ್ಲೆ ಇನಿತ ಜಪ್ಪ ಒಂದಿಲ್ಲ ನಿಂಗೆ ನನ್ನ ಕೆಲಸ ಮಾಡ್ಕೊಂಡು ಟಿಕೆಟ್ ಅದಕ್ಕೋಸ್ಕರ ನಿನ್ನೆ ಇಂಚ ಪೂರ ವೀಡಿಯೋ ಮಾಡ್ತಿದ್ದಿಲ್ಲ ಅಟ್ಲೀಸ್ಟ್ ಒಂದು ಬುಕ್ಕದ ಬಗ್ಗೆ ನಿಕ್ಲೆ ಪಂಕ ನಿಕ್ಲೆಗ್ಲ ಇಲ್ಲಿ ಜೋಬ್ ಕೂಡ ಇತ್ತು ನನಗೆ ಯೂಸ್ ಆಗತ್ತ ಬಂದು ಹೆಂಗೆ ಯೂಸ್ ಆಗುತ್ತೆ ಅದಕ್ಕೋಸ್ಕರ ನಿಕ್ಲೆ ಪನ್ನೋದಿಲ್ಲ ಇದೇಡು ಚುಚ್ಚು ಸೌಂಡ್ ಬರೋದು ದಾಲ ಮಲ್ಪರ ಹಚ್ಚಿ ಬೈ ಹತ್ರ ಕೆಲಸ ಹತ್ರ ಬಂದಿರುತ್ತೆ ಚರಿತ್ರೆ ಇಟ್ಕೊಂಡು ಅಚ್ಚೆ ಎನ್ನ ಸ್ವರ ನಿಕ್ಲಿಕ್ಕೆ ಏನು ದಯಪಡಿ ನಾನು ಜೋರ್ ಸ್ವರ ಉಂಟು ಅದೇ ಮೀಶೋಡೆ ಯಾರು 4 ಬುಕ್ ಕನಪ್ಪದೆ ನೆತ್ತ ರೇಟ್ ಏನು ಸುರುಕೆ ಪಂಪೆ ಮಸ್ತ್ ದಾಲ ರೇಟ್ ಇಚ್ಚಿದೆ ಪಂಡ ಯಾನ್ ಜೊತೆನಾಗ 115 ರೂಪಾಯಿ 110 ರೂಪಾಯಿ ದಾನ ಕೊಡ್ತಿದ್ದೆ ಈಗ ನೆನಪಿದ್ವಿ ಮಸ್ತ್ ಟೈಮ್ ಮಾಡದೆ ಅಂಚ ಇತ್ತೇನು ವಿಡಿಯೋ ಮಲ್ಪೋದು ಮುಟ್ಟಿ ಏತುಂಡು ರೇಟ್ ನೆತ್ತ ಅಂದು ಇತ್ತೆ ತೂನಾಗ 190 ರೂಪಾಯಿ ಉಂಡು ಇಂದು 4 ಬುಕ್ ತಿಕ್ಕೊಂಡು ನೆತ್ತೊಟ್ಟಿಗೂ ಒಂದು ಪೆನ್ ತಿಕ್ಕೊಂಡು 4 ರಿಫಿಲ್ ಕೊಡ್ತೀರು ದಯಪಂಡ ಒಂದು ಮ್ಯಾಜಿಕ್ ಬುಕ್ ಜೋಕ್ಲೆಗ್ ಕಲ್ತಲೆ ಕಾಲ ಹಾಕೊಂಡು ಗೊಬ್ಬಿಲೆ ಕಾಲ ಹಾಕೊಂಡು ಅಂಚ ಖುಷಿ ಆಪುನ ಅಕ್ಲೆ ಬರೆಯಾರ ಪೂರ ನೆತ್ತಪ್ಪದಾರ ಸ್ಯಾಮ್ ಮ್ಯಾಜಿಕ್ ಪ್ರಾಕ್ಟೀಸ್ ಕಾಪಿ ಬುಕ್ ಬಂದು ನಿಕ್ಕಲು ಉಂಡತ್ತೆ ಮೀಶೋಡು ಖಾಲಿ ಮ್ಯಾಜಿಕ್ ಬುಕ್ ಕಿಡ್ಸ್ ಪಾಡ್ಯಾರನ ಕಿಡ್ಸ್ ಮ್ಯಾಜಿಕ್ ಬುಕ್ ಪಾಡ್ಯಾರ ಒಂದು ಬರ್ಕೊಂಡು ಬುಕ್ ಬರ್ಪನಿಕ್ಲೆ ಇಕ್ಲೆ ಓಡ್ತೀನಿ ಇನ್ನಿಕ್ಕೆ ಸೆಲೆಕ್ಟ್ ಮಾಡ್ತಾ ಬುಕ್ ಮಾಡ್ಕೊಳ್ಳಿ ನೆಟ್ ಬುಕ್ ಉಂಡು ಪಂಡ ಒಂಜಿ ನಂಬರ್ ಬುಕ್ ಉಂಡು ಅಲ್ಫಾಬೆಟ್ಸ್ ಬುಕ್ ಉಂಡು ಮ್ಯಾಥ್ಸ್ ಬುಕ್ ಉಂಡು ಡ್ರಾಯಿಂಗ್ ಬುಕ್ಲ ಕೊಡ್ತೀರಿ ಜೋಕ್ಲೆ ಪೂರ ನೆಟ್ ಡ್ರಾಯಿಂಗ್ ಪೂರ ಮಲ್ಪುಲೇಕ ಸ್ಕ್ವೇರ್ದ ಮಲ್ತದೆ ಇಲ್ಲಿ ಪೂರ ಚಪ್ಪರ ಉಂಡತ್ತೆ ಅಂಚಪುರ ಮಲ್ಪುನ ಪೂರ ಉಂಡು ನೆಟ್ಟೆ ಆಯ್ತು ಪಕ್ಕ ದಾದ ಪಂಡ ಒಂದು ನಿಮಿಷ ದಾದ ಪಂಡ ಪೆನ್ ಲಕ್ಲೆ ಕೊರ್ಪೇರ್ ಪಂಡತೆ ಒಂದು ಪೆನ್ ಹತ್ತು ಏನಡಿತ್ತು ನಾವು ಓಲ್ ಒಂದು ನಿಕ್ಕೊಂದು ನಿಜ ಇದಕ್ಕೋಸ್ಕರ ಒಂದು ಪೆನ್ ನಿಕ್ಲೆ ತುಜಪ್ಪಾರಗೋಸ್ಕರ ಒಂದು ಪೆನ್ನನ್ನು ಪತೊಂದು ಬರ್ತೇನೆ ಒಂದೆಟ್ಟು ದಾಲ ಬರೆಂಡ ಅಂಚನ ಒರಿ ಉಂಡು ದಾಲ ಪೋಪುಜಿ ಅಕ್ಲು ಕೊಡ್ತಾರೆ ಪೆನ್ ನಮ್ಮ ಬರೆಂಡ ಇಂಚ ಚಿತ್ರ ಬುಕ್ಕಾಗುತ್ತೆ ಐತ ಮೇಂಡ ಅಕ್ಲು ಕೊಡ್ತಿಪ್ಪೇರು ಇಂಚ ಚಿತ್ರ ಇಟ್ಕೊಂಡು ಇಂಚಾಕ ಚಿತ್ರ ಕೊಡ್ತಿಪ್ಪೇರು ಪಂಡ ಲೈಟ್ ಕೊಡ್ತಿಪ್ಪೇರು ನಮ್ಮ ಪೆನ್ನಡ ಐತ ಮಿತ್ತಡ ಬರೆಂಡ ಆಡು ಅಕ್ಲು ಕೊಡ್ತಾನೆ ಪೆನ್ನಡ ಎಂಚ ಹಾಕೊಂಡ ನಮ್ಮ ಬರೆಯೋದು ಕೈಗಪ್ಪನಾಗ ಒಚ್ಚು ಒಂದು ಬರ್ಕೊಂಡು ಜೋಕ್ಲೆ ಪಂಡ ಖುಷಿ ಹಾಕೊಂಡು ಮ್ಯಾಜಿಕ್ ಮಲ್ತಲೆಗೆ ಹಾಕೊಂಡ ಬಂದು ಜೋಕ್ಲೆ ಇಂಟ್ರೆಸ್ಟೆಡ್ ಕಲ್ಪಾರ್ಲ ಕಲ್ಪೇರು ಗೀಟ್ ಪಾಡ್ರ ಇನ್ನೆಲ್ಲ ಕಲ್ಪೇರು ಒಂದು ಡ್ರಾಯಿಂಗ್ ಬುಕ್ಕ ಮ್ಯಾಥ್ ಬುಕ್ ಲಂಚೇನೆ ನೆಟ್ಲ ಪ್ಲಸ್ ಮೈನಸ್ ಒಂದು ಕೂಡ ಇತ್ತೆ ಇಲ್ಲಿ ಜೋಕ್ಲಿಗೆ ಯೂಸ್ ಇಚ್ಚ ನಮ್ಮಲ್ಲ ನಾನು ಮಕ್ಳಿಗೆ ಪ್ರಾಕ್ಟೀಸ್ ಮಲ್ಪರೆ ಇಟ್ಟೆ ಬಂದು ABCD ಬುಕ್ ಅಂತ ಹಾಲ ಒಂದು ಇದೆ ದಯಪಂಡ ಜಿಯನ್ ನೆಟ್ ಬರೆಯೊಂದು ಬರೀತದೆ ನೆಟ್ ಕ್ಯಾಪಿಟಲ್ ಲೆಟರ್ ಉಂಟು ಸ್ಮಾಲ್ ಲೆಟರ್ ಉಂಟು ಅಂತ ನಾವು ಪೆನ್ ಇದ್ದಿದ್ದಂಡ ನಿಕ್ಲೆಗೆ ಉದಜಕ್ಕಾದಿತ್ತೆ ಅದಾರ ಅನ್ಕೊಂಡು ನೆಟ್ ಇದ್ದೆ ಜಿಯನ್ ಬರೀತಿದ್ದೆ ನೆಟ್ ಕೂಡ ಕಲ್ಪರೆ ಈಸಿ ಆಪ್ನ ಜೋಕ್ಲಿಗೆ ಪಂಡ ಗಡಿ ಒರೆಸೋದು ಕೊರೋಡು ನಮ್ಮ ದಾಲಿಚ್ಚಿ ನಮ್ಮ ಜೋಕ್ಲೆ ನುಜ್ಜಿ ಕಡೆ ಕೊಲ್ಲುದು ನೆನ್ ಬರೆಲೆ ಮ್ಯಾಜಿಕ್ ಬುಕ್ ಒಂದು ಪಂಡ ಇನ್ನೆಂಡಲ್ಲ ಅಕ್ಲೆಗೆ ನಮ್ಮ ಮಂಗೆ ಮಲ್ತದೆ ಜೋಕ್ಲಿಗೆ ಬರೆಯಪ್ಪವಲ್ಲಿ ಪಂಡ ಅವು ಐತಾತಿಗೆ ಒರೆಸು ಮುಖ ಜೋಕ್ಲು ಐತಾತಿಗೆ ಬರೆ ಒಂದು ಕೊರಿಪೇರತಿ 1 2 3 ಇಲ್ಲ ತುಲೆ ಮೂಲ ಕೌಂಟ್ ಉಪರುಂಡು ಬುಕ್ಕ ABCD ಎಂಕ್ ಮಸ್ತ್ ಖುಷಿ ಆಯ್ನೇನ ಪಂಡ ನೆಟ್ಟೆ ಫ್ರೂಟ್ಸ್ ನಮ್ಮ ಫ್ರೂಟ್ಸ್ ದ ಬುಕ್ ಪಂಡ ಜೋಕ್ಲಿಗೆ ಇತ್ತೆ LKG ಜೂನಿಯರ್ KG ಅವು ಪುರ ಉಂಡತೆ ನರ್ಸರಿ ಪೂರ ಜೋಕ್ಲಿಗೆ ಓಡ್ತಾನ ಪೂರ ಫ್ರೂಟ್ಸ್
ಒಂದು ಹೆಚ್ಚ ಗೊಚ್ಚು ಒಂದು 10 ಫ್ರೂಟ್ಸ್ ತಪ್ಪುದಾರು ಗೊತ್ತಿತ್ತಂದಲ್ಲಿ ಆಗುತ್ತೆ. ಅವು ಫ್ರೂಟ್ಸ್ ತಪ್ಪುದಾರು ಪೂರ ಮೂಲ ಉಂಟು, ಸಿಂಪಲ್ ಅದು ಬೊಕ್ಕ ವೆಹಿಕಲ್ಸ್ ತಪ್ಪುದಾರುಂಡು, ಬೊಕ್ಕ ಎನಿಮಲ್ಸ್ ಪೂರ ಉಂಡು. ಮಸ್ತ್ ಯೂಸ್ ಉಂಡು ಜೋಕ್ಲಿ ಇದ್ರೆ ಇಟ್ಟಿಚ್ಚೆ ಐ ಕೊಡ್ತೇನೆ ನೆಟ್ ಐತ ಮಿತ್ತು ಮುಂಚೆ ಬರೆಯು ಏನು ಚೂರು ಮೊಬೈಲ್ ಕೈತಲ್ಲ ನಪ್ಪ ಐ ತೋಜವು ಮಸ್ತ್ ಲೈಟ್ ಉಂಡತ್ತೆ ಐಕೋಸ್ಕರ ಇಂಚ ತೋಜುನು ಕ್ಯಾಮರಾ ಗಾಟ್ ಕ್ಲಿಯರ್ ತೋಜು ಒಂದಿಜ್ಜಿ ಎಂಕೆ ಗೊತ್ತಾಗ್ಜವು ಇಂಚ ಬತ್ತೋಡು ಐ ಕೊಡ್ತೇರೆ ಹಾಕಲೆ ನಮ್ಮ ಐತಮ್ ಇತ್ತು ಐ ಬರೆಂಡ ಅಂಡ್ ಕ್ಯಾಪಿಟಲ್ ಲೆಟರ್ ಬೊಕ್ಕ ಸ್ಮಾಲ್ ಲೆಟರ್ ಲಂಚೆನೆ ಅಂಚ ಬರೆಂಡ ಅಂಡ್ ಒರೆಸದವೇ ಹೋಗ್ಕೊಂಡು ಒಂದು ಪೆನ್ನೆಡ್ ಬರೆ ಇನ್ನೆರಡು ಹತ್ರ ಒರೆಸಿದ್ ಪೋಂದು ಇಜ್ಜಿ ಅಂಚ ಜೊತೆ ಮಸ್ತ್ ಎಟ್ಟು ಉಂಟು ದಯಪಡ ₹100 ನಮಕ್ ಅವು ಒಂದು ತೊಂಪೋಪ ಎಟ್ಲೀಸ್ಟ್ ಜೋಕ್ಲೇಗ ಕಲ್ಪನೆ ಈಗ ನಮ್ಮ ಎಟ್ಲೀಸ್ಟ್ ಖರ್ಚು ಮಂತನ ದಾಲ ಆಯ್ತು ಒಂದು ಇಜ್ಜಿ ಬಂಜಿಸು ಬರ್ಪುಜ್ಜಿ ದಯಪಂಡ ನೆಟ್ ಒಂತಂಡ ಲಕ್ಲೆಗ್ ಬರೆಯಾರ ಪೂರ ಈಸಿ ಆವು ದಯಪಂಡ ಪುಸ್ತಕ ಕೂಡ ಬರೆ ಪುನದೆ ಜೋಕ್ಲೆಗ್ ಪುಸ್ತಕ ಕೂಡ ಬರೆಯಾರ ಅಂತ ಪ್ರಾಕ್ಟೀಸ್ ಆವು ಸ್ಲೇಟ್ ಹಿಡ್ದು ಮಲ್ಲ ಮಲ್ಲ ಪೂರ ಅಕ್ಷರ ಹೊಡ್ದು ಏನಿಲ್ಲ ಅಕ್ಷರ ಮುಟ ಬರೆಯೋಲಿ ಬಂದು ಏನು ಜಿಯಾನಿಗೆ ಹೆಚ್ಚಾದು ABC ನೆಟ್ಟೆ ಕೊರೊಂದಿತ್ತೇನೆ ಬರೆಯಾರ ದಯಪಂಡ ಇಲ್ಲದೆ ಏನು ಕೆಲಸ ಪೂರ ಕಾಲ ಮಲ್ತೊಂದಿತ್ತೇಂದ ಏನೆಲ್ಲ ಕಿರಿಕಿರಿ ಪೂರ ಮಲ್ಪೆ ಬಂದು ಇನ್ನೊಂದು ಬುಕ್ಕು ಕೊಡ್ದು ಬಿಡ್ತೇದೆ ನೆಟ್ಟು ಬರೆಯಲ್ಲ ಬುಕ್ ಏನು ಬತ್ತು ತೂಪೇಂದ ಬತ್ತು ತೂನೆಟ್ ಒರಿಗೆ ಎದ್ದಿ ಮಾತ್ರ ಮಮ್ಮಿ ತೂಪೇರು ಪಂಕ ಒಂದು ಎಟ್ಟು ಬರೆಯೋ ಒಂದಿತ್ತೆ ಜಿಯಾನ ಮಾತ್ರ ಯೂಸ್ ಎಂಚ ಯೂಸ್ ಅನ್ಪಂಡ ಉಂಟು ಪಂಡ ಎಂಚ ಈಸಿ ಆಂಡ್ ಉಂಟು ಬರೆಯಾರ ಪಂಡ ನೆಟ್ ಲೈನ್ಲ ಕೊಟ್ಟಿರ್ತೀವಿ 3 ಲೈನ್ ಪಂಡ 4 ಲೈನ್ ಕೊಡ್ತೇವೆ ನಮ್ಮ ಕಾಪಿಡ್ 4 ಲೈನ್ ಇಪ್ಪನ ತಂಚೆನೆ ಲೈನ್ಲುಂಡು ವಾ ಲೈನ್ಗೆ ತಾಗದು ಬರೆಯೋಡು ವಾ ಲೈನ್ ತಾಗಾರ ಬಲ್ಯ ಪೂರ ನೆಟ್ಟು ಉಂಡು ಆಯ್ತಾ ಮಿತ್ತೆ ಜೋಕ್ಲೆ ಬರೆದು ಪ್ರಾಕ್ಟೀಸ್ ಹಾಕೊಂಡು ಇಂಚ ಬೇಗ ಬುಕ್ ಲಂಚೆನುಂಡು ಬೊಕ್ಕ ಒಂದು ಪರಿಯರ್ಲಿದ್ದಿ ಬೇಗ ಜೋಕುಲು ಬೇಗ ಬುಕ್ ಪೂರ ಇಂಚ ಪರಿ ಉಂಡದೆ ಬೊಲ ಇಂದು ಒಂದೊಂದು ಪೇಜ್ ಪೋಪುಂಡು ಪಂತ ಕೋಡಿಗೆಲಿಜ್ಜಿ ಒಂದು ಆಲ್ಬಮ್ದಲ್ಲಿ ಕೊಂಡು ಎಡ್ಡೆ ಉಂಡು ಅಂಚ ಯಾನ್ ಇನ್ನೆ ಬೇತ ಪೂರ ನಮ್ಮ ವೀಡಿಯೋ ಮಲ್ಪ ಎಟ್ಲೀಸ್ಟ್ ಒಂದು ಪೂರ ಮಲ್ತಿಲ್ಲ ಎಷ್ಟೋ ಜನಕ್ಕೆ ಗೊತ್ತಿಪ್ಪುಜಿ ಇಟ ಊರಡು ಪೂರ ಇತ್ತನಾಗ್ಲಿ ಹೆಚ್ಚಿನಾಗ್ಲಿ ಇನ್ನು ಪೂರ ದಾದನ್ ಗೊತ್ತಿಪ್ಪುಜಿ ಪಂಡ ಒಂದು ವೇಳೆ ನಮ್ಮ ಮನುಷ್ಯರು ಪೂರ ತುಂಡಲ್ಲ ಅವು ಎಂಚೆಪ್ಪುಂಡ ಅಂಚ ಪೂರ ಎನ್ನುವ ಅಂಡ ಇಂಚ ಪೂರ ಪಂಡೆ ಅಂಡ ಎಟ್ಲೀಸ್ಟ್ ಬೇತಕ್ಲಿಗೆ ಈಸಿ ಆವು ನಿಕುಲ್ ಪಲ್ಲೆ ಕಮೆಂಟ್ ಮಾಡ್ತದೆ ಅನ್ ಪನ್ಯ ನಿಕ್ಲಿಗೆ ಇಷ್ಟ ಅಂಡ ಪಂದ್ ಕಮೆಂಟ್ ಮಾಡ್ತ ಪಲ್ಲೆ ದಯಪಂಡ ಎಂತ ಎಂಕ್ಲೆ ಇಲ್ಲಿ ಬಾಲೆ ಎತ್ತುನ ಇರ್ತದೆ ಜಿಯಾನು ಏನ್ ಆಗೆ ಎಂಚ ಕಲ್ಪಾಯ ಅದನ್ನ ఆయన ఈనాండాలి నిక్లేగ్ ವಿಷಯ ಶೇರ್ ಮಲ್ಪರಿತ್ತನೆ ನಿಕ್ಲೆಗ್ಲ ಶೇರ್ ಮಲ್ಪೋಲಿ ಐಕೋಸ್ಕರ ಏನು ಪನ್ನೊಂದಿಲ್ಲ ಅಂಚ ಈತೆ ಈತ ಪೆನ್ನೊಂದು ಇಜ್ಜ ಅಂದರೆ ಚೂರು ನಾಡು ಅಲ್ಲೆಜ್ಜಿ ನಿಕುಲ್ ದೆತ್ತೊಂಡನ್ನ ಇಟ್ಟು ಪೆನ್ಲ ಫ್ರೀಯಾಗಿ ಕೊಡ್ಪೇರು ದಾಲ ಒಂದು ಇಜ್ಜಿ ₹190 ಕಮ್ಮಿ ಪಂಡ ₹190 ಇಟ್ಲ 4 ಬುಕ್ ಉಂಡೆ ನಿಕ್ಲಿಗೆ ಐಟ್ಲ ಪೆನ್ನು ರಿಫಿಲ್ ಪೂರ ತಿಕ್ಕೊಂಡು ಕೂಲೆ ಇಂಕ ಬೊಕ್ಕ ಕಮೆಂಟ್ ಮಾಡ್ಕೊಂಡ್ಲೆ ನಿಕುಲ್ ದೆತ್ತೊಂಡಂದ ನಿಕ್ಲೆಗಲ ಈ ಜೋಕ್ಲೆ ಕಲ್ಪರ ಈಸಿ ಆ್ಯಂಡ್ ಇಂಕ್ಲೆಗ ಬುಕ್ ಯೂಸ್ ಆಡ್ ಬಂದಿತ್ತಂಡ ಈಗ ಕಮೆಂಟ್ ಮಾಡ್ತಾ ಪಲ್ಲೆ ಬುಕ್ಕ ಆ ಫ್ರೆಂಡ್ಸ್ ಇಂತ ಈತೆ ವಿಡಿಯೋ ನೆಕ್ಸ್ಟ್ ದ ವಿಡಿಯೋ ತಿಕ್ ಮಾಡ್ತೇನೆ ಮಾಡ್ತೇರೆಗ್ಲ ಬಾಯ್ ಬಾಯ್.